ನೋಟೋಡು ರಾಜ್ಯೋಗುಲ ಸಂಸಾರಗುಲ ಅನುಕೊಡ್ದು ಅವು ತಪ್ಪುನಗ ಮುಗ ಏರು ಚಿತ್ತನ ಕೊರ್ತು ಉಂಡೊರ್ದು ಮಿತ್ತುರುಂಡು ಏರ ವಂಚಿತ್ತನ ಗಲಿಗೆ ಅನೇಕ ಥರದ ಹೆಚ್ಚು ಕಮ್ಮಿ ಇಪ್ಪು ಯಾವ ಕಾಲೋಡು ಮಲ್ಪ ಇದನ್ನ ಕಟ್ಟು ದೇವಿರ ಗುಂಜಿ ಬಲಿ ಮೂರ್ತಿ ದೈವಾದಿನ ನಿಕಲಿಗೆ ಮುಖಮೂರ್ತಿ ಎಂದು ಆ ಕಾಲೋಡು ನಿಕುಲು ಮಲ್ಪ ಇದನ್ನ ಕಟ್ಟು ಏರು ಚಿತ್ತನ ಕೊರ್ತು ವಿಷಗಲಿಗೆ ವಿಷವನ್ನು ತಟ್ಟಪಾರಾದ ಕೊರ್ದು ಅಮೃತ ಗಲಿಗೆ ಮಲ್ಪಾದು ಸ್ವಾಮಿ ಚಿತ್ತನ ಅಂದು ಮಲ್ತೊಂದು ಜಲದಿಗಟ್ಟು ಉಳ್ಳಾದಿ ಚಿತ್ತನ ತುಂಬುದಿ ಒಂದು ಸೋಮನಾಥ ದೇವರ ಚಿತ್ತನ ತುಂಬುದಿ ಒಂದು ಅಲೊಟ್ಟು ನಾಗಬೆಮ್ಮೆರ ಚಿತ್ರವನ್ನು ಭೇಟಿ ಮಲ್ತೊಂದು ಅಂಚಿನ ಬಿಳಿ ಚಾಮುಂಡಿ ಪಂಚಶಕ್ತಿಗಳನ್ನು ಒಪ್ಪತಪ್ಪ ಒಂದು ನಿಕಲು ಸರ್ವಶಕ್ತಿಗಳು ಒಡಂಬಡಿಕೆ ಒಂದು ಎಂಕಲ್ನ ಪೂರ್ವಜರ ಬಲವಾಗುಡುಂದು ನಿಖಲಿಗೆ ಇಂಚ ಪಂಚರ ಪಾರಿ ಪಂಚಿತ್ತನ ಪಾರಿ ಎಂಕಲ್ನ ಹಿರಿಯಾಕಲ್ನ ಧರ್ಮನು ಸೆರಂಗಡಿ ಪಾಡ ಒಂದು ರಾಜ್ಯದ ಕಲಟಿದ್ದ ಪಂಡಿಂಚಿತ್ತನ ಪಾರಿಗೆ ಏರುಂಚಿತ್ತನ ಮೂರ್ತಿ ಅಮೂರ್ತ ಗಲಿಗೆ. ಸತ್ಯನು ತಿಳಿಪೊಂದು ನಾಗಬೆಮ್ಮೆರ್ನ ಸಾರಥ್ಯನ ಬಡೆ ಒಂದು ಅವೇ ಪ್ರಕಾರವಾದ ಕುಲಕೋಟಿ ಕುಟುಂಬದ ಅಧಿಕಾರೋಡು ಮೇರೊಂದು ಬರ್ಪುಂಚಿತ್ರ ಸರ್ವಶಕ್ತಿನ ಆಧಾರನು ಬತ್ತೊಂದು ಮನ್ನಡಿ ಪೂರಿನ ಚಿತ್ರ ಪೂರ ಹಿರಿಯರ್ನ ಧರ್ಮ ಧರ್ಮದ ಗುಣನು ಬತ್ತೊಂದು ಯಾವ ಕಾಲದ ಮಣ್ಣ ಯಾವ ಕಾಲದ ದೈವಾದಿನ ಬನ್ಪುಂಚಿತ್ರ ಕಲಿಯುಗ ಮಾತ್ಮೆಗು ಗೋಚಾರ ತಿಕ್ಕಂದ ಒಂಡಲ ಹಣಮಾಮಲ್ಲವ ಚಿತ್ರ ಈ ಪುಣ್ಯತ್ನ ಚಿತ್ರ ಭೂಮಿಗೆ ದೇವೆರಡಲ ಸತ್ಯುಂಡಲ ಒಂಜಂಗಾಯ್ದಾತು ಜಾಗೇಣಿಗೇನುಂಡು ಆ ಕಾಲುಡು ಪೂರ ಹಿರಿಯರ್ ನಕಲ ಧರ್ಮ ಧರ್ಮದ ಗುಣನು ಮೆಚ್ಚೊಂದು ಈ ಪುಣ್ಯತ್ನ ಚಿತ್ರ ಮನ್ನಡು ಬತ್ತದು ಏತ್ ಸತಮಾನ ಕಾಲಾಂಡ ಬನ್ಪುಂಚಿತ್ರ ಕಲಿಯುಗ ಮಾತ್ಮಿಗೆ ಗೋಚಾರ ತಿಕ್ಕಂದ ಪೊಂಡಲ ಮಣ್ಣುಂದುವೆ ಮಾಯೆ ಅనే ಸಂಸಾರ ಮೊಕ್ಕುಲೆ ಕುಲಕೋಟಿ ಕುಟುಂಬ ಬಂಧು ಬಾಂಧವರು ಮೊಕ್ಕುಲೆ ಹೊರ್ತು ಸಂದರ್ಭದ ಪ್ರಕಾರವಾದ ಸುಬ್ಬ ಶೆತ್ತುವಲ್ನ ಕಾಲುಡು ಆ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಬಡಪತ್ತದ ಮಣ್ಣಿಂದ ಅಂಡಲ ಅಕಲಗೈಟು ಪೂ ಪೂಜೆ ನೆನೆದೆತ್ತವನೊಂದು ಬತ್ತದು ಅಪಗಣ್ಣ ಕಾಲವನ್ನು ಕಾಲ ಸಂದರ್ಭಡು ಜರಿದು ನುರಿದು ಪೋತು ನುಂದಿತ್ತನ ಅಂಡಲ ಸಂಸಾರನು ಮೊಕ್ಕಲೇನು ಬತ್ತೊಂದು ಚರತ್ತನ್ ಚಿತ್ರ ಮಾಯನು ಅವೇ ಪ್ರಕಾರವಾದ ಚರತ್ತನ್ ಚಿತ್ರ ನಾಗಬೆಮ್ಮಿನ ಸ್ಥಿರ ಮಲ್ಪೋಡು ವನ್ಪುನ್ ಚಿತ್ರ ಅಪೇಕ್ಷಾ ನಿಕುಲು ಮಲ್ತೊಂದು ಯಥೋ ಕಾಲದ ನಿರೀಕ್ಷೆ ಅಂದು ಅಪಗಣ್ಣ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಇಡೀ ಕುಲಕೋಟಿ ಕುಟುಂಬ ಆನತರ ಹಿಡಿದು ಬತ್ತನ ಪೊನ್ನ ಮುತ್ತೇಶನಂತ ದೇವರ್ಲ ಕಂತನ ಮರಳು ಜುಮಾದಿ ಜುಮಾದಿ ಬಂತಿರನು ನೂಲು ಪಾಲು ಬ್ರಹ್ಮತ್ವನು ಇತ್ತೊಂದು ಸ್ಥಳ ಭ್ರಷ್ಟನ ಅವತ್ತಂದ ಸ್ವರ್ಣ ಭ್ರಷ್ಟನ ಮಾಡೊಂದು ಆಪ್ಯಾಪಿನ ಕಾರಸ್ಥಾನ ನಿರ್ವಿಘ್ನ ದಾಂತೆ ಮಲ್ಪಾಡು ಬನ್ ಪುಂಚಿತ್ರ ಚಿಂತನೆ ಆ ಚಿಂತನೆಯನ್ನು ಮಲ್ತೊಂದು ಸರ್ವದೋಷಗಳ ನಿವಾರಣೆಯನ್ನು ತೋಜ ಒಂದು ಐದು ಬೊಕ್ಕ ಬಡಬೋಡ ಪುಂಚಿತ್ರ ಪ್ರತಾಮುಡೆ ನಾಗಮೆಮ್ಮೇರು ಸ್ಥಿರ ಆವಡು ಬನ್ ಪುಂಚಿತ್ರ ಲೆಕ್ಕಾಚಾರದ ಗುಣ ಐದು ಬೊಕ್ಕ ಬೋಡ ಪುಂಚಿತ್ರ ನಾಗಮೆಮ್ಮೇರು ತರದೆರ್ತದು ಉಂಟೇರಡ ಸತ್ಯುಲ್ಲ ತರದೆರ್ತದು ಉಂಟು ಬನ್ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಅವೇ ಪ್ರಕಾರವಾದ ನಮ್ಮ ರಾಜ್ಯೋಡ ರಾಜ್ಯ ವಾರ ಮಲ್ತೊಂದು ಬರ್ಪುಂಚಿತ್ರ ವ್ಯಾಘ್ರ ಚಾಮಂಡಿದ ಅಪ್ಪನೇನು ಪಡೆಯೊಂದು ಅಲ್ಲೇನೆಂದು ಮುದಿಯೊಂದು ಈ ಮನಡು ಆಪಿ ಆಪಿನ ಕಾರಸ್ಥಾನೋಡು ದೇವಿರ್ಲ ದೈವಲ್ಲ ಮಲ್ಪೊಂದು ಬತ್ತಲೆ ಕಾಣು ಐತ ಬಿರೋಡು ಇನ್ನು ತಾತಿನುಕು ಕೋಡೆದಾತು ದಿನಕ್ಕು ಇಂಕಲ ಚಾವಡಿನ ಕಟ್ಟೊಂದು ಐತ ಬಿರೋಡು ಬೋಡ್ ಆಪುಂಚಿತ್ರ ತೀರ್ಮಾನ ಪ್ರಕಾರ ವಾಸ್ತು ಪೂಜೆ ವಾಸ್ತು ಬಲಿನ ಮಲ್ಪೊಂದು ಐದು ಬೊಕ್ಕ ಇನ್ನು ತಾತಿನುಕು ಇಂಕಲೆಗೆ ನರ್ತನ ಸೇವೆ ಬನ್ಪುಂಚಿತ್ರ ತೀರ್ಮಾನ ನಿಖಲಪೂರ ಇದೀರ ಮಲ್ತೊಂದು ಬೈದುಂಚಿತ್ರ ಗುಣ ಆಗು ನೋಡ್ದಾತ್ರ ಪ್ರತಾಮೋಡೆ ಎಂಕಲ ಪತ್ತು ಬಾಲ್ ಬಂದಾರ ತರಕ್ ತರಪುದೆ ಬೆರಿಕ್ ಬೆರಿಪುದೆ ಕೈಕ್ ಕೈಪುದೆ ಸಾವಿರಾರು ರೂಪಾಯಿದ ಕಂಚು ಕಡೆ ಮುಟ್ಟು ದಾಂತೆ ಬೋಂಡಲ ಇತ್ತಲಾತೇನು ಬತ್ತೊಂದು ಕೊಮ್ಮು ತಂಬಡ ಆನೆ ಪಲ್ಲೆಂಕಿ ಬಂಟ ಬಾರಗಿರು ನೂಲು ಪಾಲು ರಾಜ್ಯ ಮಾಗನೆ ಸಾರಥಿ ಮಲ್ಲಾಕ್ಲೇಡ್ದು ಬತ್ತಲ ಏಲಿತ್ತಿ ಬಡವೇರು ಪತ್ತಪ್ಪೆನ ಜೋಕುಲು ಏಕಾರಾಸಿ ಅವಣ್ಣಿ ಚಾವಡ್ದ ಬಾಮೋಡು ಐದು ಬೊಕ್ಕ ಎಂಕಲ ಸಾನುಡು ಪತ್ತು ಬಾಲ್ ಬಂಡಾರ ಜಪ್ಡಾವಂದು ಬತ್ತಲೆ ಕಾಂಡು ಸಾನುಗು ಬೇರಿ ಪಾಡಂದ ಪಾಡಿಕೊಂತಾಲುಗು ಬಂಜಿ ಪಾಡ್ದು ಬೊಗ್ಗೊಂದು ಬತ್ತಲೆ ಕಾಂಡು ಪ್ರತಾಪಡೆ ಮಾಮಲ್ಲ ವಂಚಿತ್ನ ಮೂಲಮೈ ಸಂದಾಯನ ಸೇವೆನು ಮೂಲಮೈ ಸಂದಾಯ ಗೆತೊಂಬತ್ತಲೆ ಕಾಂಡು ದೇವರಡೆ ಮಾಗಣಪತಿ ದೇವರಿಗೆ ಪ್ರತಾಮದ ಪೂಜೆ ಬಂದ್ ಪುಂಚಿತ್ರ ತೀರ್ಮಾನ ದೈವಲಡೆ ಮಾಮಲ್ಲ ವಂಚಿತ್ರ ಏತಮಲ್ಲ ದೈವಲಿತ್ತನ್ನಾಂಡಲ ಮೂಲಮೈ ಸಂದಾಯನ ಪ್ರತಾಮದ ಸೇವೆ ಬಂದ್ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಅವೇ ಪ್ರಕಾರವಾದ ಮೂಲಮೈ ಸಂದಾಯನ ಸೇವೆಯನ್ನು ಆಯ್ದೆತ್ತೊಂದು ಬತ್ತಲೆ ಕಾಂಡು ಸರ್ವಣ್ಣ ಸರ್ವಜ್ಞಾನ ಮಾಡಿದ್ದು ಸಸೂತ್ರ ಮಲ್ಪ ಒಂದು ಬರ್ಪೆ ಬಂದ್ ಪುಂಚಿತ್ರ ಬಲು ಭಾಷೆ ನೂಲು ಪಾಲು ಗುತ್ತು ಗುತ್ತು ಮಾಡಿಸ್ತಾನ ರಾಜ್ಯ ಮಾಗನೇನು ನೆತ್ತು ವಿಚಾರ ಮಲ್ತೊಂದು ದುಮ್ಮು ದಕ್ಕಲೆಗೆ ದುಮ್ಮು ಬಿರಾವ್ ದಕ್ಕಲೆಗೆ ಬಿರಾವ್ ನಿಖಿಲ್ ನಿಖಿಲ ಮಣ್ಣದ ಮರ್ಯಾದಿನ ಸಂದಾಯ್ತ ಮಲ್ತೊಂದು ಬತ್ತಲೆ ಕಾಣು ತಾಳ್ರ ಐತ ಬಿರೋಡು ಮಾಮಲ್ಲ ವಂಚಿತ್ರ ಮಾರಳ ದುಮಾವತಿ ಇನಿ ತಾತ ನೋಕು ನರ್ತನ ಸೇವೆನು ಕೊರಡು ಬನ್ ಪುಂಚಿತ್ರ ಬಲು ಭಾಷೆ ನಿಖಿಲ ಆ ಭಾಷೆಗೆ ದೋಷ ಮಲ್ಪನ್ಲಕ ಇನಿ ತಾತ ನೋಕು ದೇವೇರ ದಯದಿ ಏರು ಮಾಯ ಎಂಗುಲು ಪ್ರೇರೇಪಣೆ ಕೊರಿಲಕನೇ ಇನಿತಾತಿನೊಕ್ಕು ಪ್ರಥಾಮುಡು ಎಂಕಲ ಒರುವರ ಗಗ್ಗಾಡ್ದೆಚ್ಚಿಡು ಬತ್ತೊಂಡ ಗಗ್ಗಾಡ್ದೆಚ್ಚಿಡು ಬತ್ತೊಂದು ಕೈತ ಬಗರ ಭಾಷೆ ಕಣ್ಣ ಸೊನ್ನೆ ಅಗ್ಗಿದ ಆವರಣ ಪೋವೊಂದು ಆ ಪೊರ್ತುಡು ನಿಕ್ಲಿಗೆ ತಟ್ಟಿದ ಭಾಷೆ ಕೊರಿಯ ಈ ರೂಪ ಬಿಡ್ಪೆ ಕುಡಂಜಿ ರೂಪಡು ಬರ್ಪೆ ಪುಂಚಿತ್ರ ಪಂಡಿನಾಲ ಇದೊಂಡಡಾಡೋಣ ಮಾಮಲ್ಲ ವಂಚಿತ್ರ ಪತಿಮಾನ ಬನ್ಪುಂಚಿತ್ರ ತೀರ್ಮಾನ ಬಡಕಾಯಿ ರಾಜ್ಯದ ಕಟ್ಟು ತೆನ್ಕಾಯಿ ರಾಜ್ಯದ ಹುಟ್ಟು ಭೂತಾಲ ಪಾಂಡೆ ಮಲ್ತುಂಚಿತ್ರ ಪದ್ನಾಜಿ ಕಟ್ಟು ಎಣ್ಣೆ ಬೂಲಿ ಹೊಡೆದು ಬತ್ತನ ಪಿರಿ ಬೂಲಿಯ ಮುಟ್ಟ ಬನ್ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಅಪಗಣ್ಣ ಇರುವಾರಡು ಮಾಮಲ್ಲ ವಂಚಿತ್ರ ಯಾನ ಮದಿಮೆ ಆಯ್ತಾ ಒಂದು ರಾಜ್ಯನು ಗುತ್ತು ಗುತ್ತು ಮಾಡಿಸ್ತಾನು ನಿಖಿಲಿನ ಡಿಬ್ಬ ನೀರು ಮಲ್ಪೊಂದು ಸರ್ವ ಕಟ್ಟನ್ನ ಸರ್ವ ಬಿರುದನ್ನ ಮಾಯದ ಪರಂಬರ್ಕೆ ಸ್ವೀಕಾರ ಮಲ್ತೊಂಬತ್ತಲೆ ಕಾಣು ಐತ ಬಿರೋಡು ದುಮ್ಮು ದಕ್ಕಲೆಗೆ ದುಂಬು ಬಿರಾವ್ ದಕ್ಕಲೆಗೆ ಬಿರಾವ್ ನಿಖಿಲ್ ನಿಖಿಲ ಮಣ್ಣದ ಮರ ಆ ಗಣಾಸ್ತಿಕದ ಮಣ್ಣಿಗೆ ಸಂದುನ್ ಚಿತ್ರ ಮಾನ ಮರ್ಯಾದಿನ ಸಂದಾಯ್ತ ಮಲ್ತೊಂಬತ್ತಲೆ ಕಾಣು ಐದು ಕಾಪರ್ತುಡು ವಾಸೆ ಕೊರಿಯ ಈ ರೂಪ ಬಿಡ್ಪೆ ಕುಡಂಜಿ ರೂಪೋಡು ಬರ್ಪೆ ಪನ್ಪುಂಚಿತ್ರ ಪಂಡಿನಾಲಾಯ್ ದೊಂಡೆಡಾವಡಂಡ ಅನಿ ಕುಟುದು ಐತ ತಿರಿ ಕುಟುದು ಸಿಂಗಾರ ಮುಂಡೋಡ್ದು ಮಿತ್ತು ರುಂಡೋಣಿಯರೊಂದು ಏನ ಅಮೂರ್ತ ಕಲಶದ ಮೂಜಿ ಸುತ್ತದ ಬಲಿ ಸಾಂಗ್ಯ ಮಲ್ಪ ಒಂದು ಬತ್ತಲೆ ಕಾಂಡು ಕಡ್ರ ಎಂಚಯಾನು ಉಂಡ ಚಿತ್ರ ವೇಲದ ಕಲಿಗೆ ವಿಷನ ಅಮೂರ್ತನ ಪಾಪನ ಪುಣ್ಯನ ಮಿತ್ತು ಕೊಲ್ಪ ತಿರ್ತದಂಟಿರ್ದು ಬೋವ ಪೂರ ಪೂರ ಅದು ಬೋ ಅಪೂರ ಪೂರ ಅದು ಬೋ ಈ ಮಣ್ಣುಗೊಂಜಿ ಕೊರತೆ ಎನ್ನ ಪಾಪದ ಸಂಸಾರದ ಕ್ಲೆಗ್ ಮೊಕಲೆಗೊಂಜಿ ಸಾದಿ ಎನ ದೈವಾದಿನ ಗೊಂಜಿ ಸಾದಿ ಆದ ಪೋ ಬನ್ಪುಂಚಿತ್ರ ಎರಡು ತರದ ಗಣಿತಾಧಾರನು ಮದಿತುಕೊರುಳ್ಯ ಬನ್ಪುಂಚಿತ್ರ ವಿಚಾರನು ಕೇಂಡದೆ ಓ ಕಟ್ಟ ಪ್ರಕಾರ ಕೇಂದ್ರಲ್ಲ ನಿನ್ನ ಮಾಯೆಗೆ ಸರ್ವಲ ಗೋಚರ ಉಂಡು. ಒಂದೇ ಸತ್ಯ ಬಂಡಲ ಅವೇ ಸಾರ ಸತ್ಯ ಬಂಡಲ ಅವೇ ಉತ್ತರ ದಾಯೇನು ಬಂಡ ಮಾಯಾ ಶಕ್ತಿಯು ನಿಕ್ಕಳು ಕೇವಲ ಕಾಯ ಬಂಡ್ಪಣ ಪುದಾರ ಮಾತ್ರ ನರಮಾನಿ ಇನಿ ಪುಟ್ಟಿನಾಯಕ ಎಲ್ಲೆ ಉಲ್ಲೆ ಬಂಡ್ಪಣ ಧೈರ್ಯ ಏರೆಗಳ ಇಜ್ಜಿ ಮಾಯಾಶಕ್ತಿಗಳ ಅಂಚಿತ ನಿಕುಲು ಏಪಲ ಶಾಶ್ವತ ಒಪ್ಪನಕಲು ಅಂಚಾಟೊಪ್ಪನಗ ಇನಿಗ ಅಂಚಿತ್ರ ಒಂದು ವೇಳೆ ವಿಷಯಗಳಿಗೇನ ಅಥವಾ ಪೂರ್ವಾಪಲನ ಬಿರದುಂಬ ಅಂಚಾಪನ ಇತ್ತಂಡಲ ನಿಕುಲು ಸರ್ವಶಕ್ತಿಯ ಮಾಯತ್ತಡು ಮಾಯಡು ಅತ್ತಟ್ಟ ಒಂದು ಮಾಗ ಮಹಾಗಣಪತಿ ದುಂಬುದಿ ಒಂದು ಅಂಚನೆ ಮಾಗಳಿಗೆ ಅಧಿಕಾರ ದೇವರ ಅಂಚಿತ್ರ ಸೋಮನಾಥೇಶ್ವರ ಚಿತ್ರನ ತಿಳಿಪಾವನು ನಾಗದೇವರ ಬೆಂಬಲ ಬತ್ತೊಂದು ಅಂಚನೆ ವ್ಯಾಘ್ರ ಚಾಮುಂಡ್ಯಾದಿ ಪಂಚಶಕ್ತಿಗಳ ಆ ಬಲಾವರಿಕೆಲ್ಲ ಅನ್ಮಲ್ಪ ಒಂದು ಇಂದ್ರ ಭಕ್ತಿರ್ದಾತ್ರ ಒಂಜಿ ವೇಳೆ ಹಿತ್ತಿಗಡಮೆ ಆಯ್ನ ಇಟ್ಟಂಡಲ ಆ ಭಕ್ತಿ ದಂಚಿ ದೂರವೇನು ಪರುಳುಡು ಸಂಖ್ಯೆ ಮಲ್ಪ ಒಂದು ವಿಷಗಳಿಗೆ ಬಾರ್ಪುದೆ ಬಾದಿಪುರ ಇತ್ತಲ್ಲ ಮಧ್ಯ ಮಾರ್ಗೊಂಡು ಗರುಡಬಾಯಿಗೆ ಬಾರದು ಅಮೃತಗಳಿಗೇನೆ ಎಂದೇ ಬಂಪ ಒಂದು ನಾಲ್ಕು ಕಾಸು ಖರ್ಚು ಮಲ್ತದು ಸಂಸಾರದಕರು ಮಾತೇರೆಲ್ಲ ಸೇರ್ಸ ಒಂದು ಈ ರೀತಿಯ ಒಂದು ಕೆಲಸ ಮಲ್ತು ನಾವು ಪೊರ್ಲುಡು ಸಾಂಗ್ಯ ತಂಡಿಗೆ ದೈವಗೂ ಸಮ್ಮಾತ ತಂಡಿಗೆ ದೇವರಿಗೆ ಸಂತೋಷ ತಂಡಿಗೆ ಏನು ಪಂಪ ಒಂದು ಭವಿಷ್ಯತ್ ಆಪಂಚಿತ್ರ ಕೆಲವು ಕೊರತೆಲು ಮಾತ ಉಂಡು ಆ ಕೊರತೆಯನ್ನು ಮಾತ ನಿವೃತ್ತಿ ಮಲ್ತೊಂದು ಆ ಮರಳು ಜಮಾದಿಂದ ಬುಧಾರಿಗೆ ತಂಡಲ ಆ ಸಂವಿಧಾನದ ಆ ಶಕ್ತಿ ಸರ್ವಶಕ್ತಿ ಇಲ್ಲ ಪೊರ್ಲುಡು ಆ ಕೆಲಸ ಮಲ್ತಿ ಬೊಕ್ಕ ಕಡಲೆ ಮತ್ತು ಕೈದಿಕ್ಕೆ ಲೆಕ್ಕ ಆತಡಿಗೆ ಏನು ಪಂಪ ಪ್ರಾರ್ಥನೆ. ಯಾಕಂದ್ರ ಅವಡೇ ಉಂಡಾಯಿನ ದೇವಗೂ ಕೊಂಡಾಟದ ಮದಿಪು ಸ್ವಾಮಿ ಮರಳದು ಮಾವತ್ತೆ ಈ ಮರ್ಲಗ್ ಮರ್ಲೇ ಪೊರ್ಲಗ್ ಪೊರ್ಲೆ ಬನ್ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಆ ಪೊರ್ತುಡು ಮಲ್ಪ ಒಂದು ಬೈದಂಚಿತ್ರ ನಿನ್ನ ಪೂರ್ವದ ಗುಣ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಆನೆಗೆ ಅಂಕುಶದ ಬಲ, ಕುದುರೆಗೆ ಕಡಿವಾಣದ ಬಲ, ದೈವಲೆಗೆ ಮದಿಪುದ ಬಲ, ಮದಿಪು ದುಂಬು ಮಾಯಪಿರ ಬನ್ಪುಂಚಿತ್ರ ಪೂರ್ವದ ಕಟ್ಲೆ ಅಪಗಣ್ಣ ನಾಗಗೆ ನಾಗಮಂಡಲ, ಬ್ರಹ್ಮಗೆ ಬ್ರಹ್ಮಮಂಡಲ, ನಮರಾಜುಡು ಸೋಮನಾಥ ದೇವರಿಗೆ ಕೊಡಿಯೇರ್ದು ಉತ್ಸವ, ಕಟ್ಟೆ ಕಟ್ಟೆ ಪೂಜೆ, ರಥೋತ್ಸವ ಬನ್ಪುಂಚಿತ್ರ ತೀರ್ಮಾನ. ಈ ಪುಣ್ಯತ್ತಿನ ಚಿತ್ರ ನಮರಾಜ್ಯೋಡು ರಾಜ್ಯೋಡು ವೈಭವಗೋಡು ಮೆರವೊಂದು ಬರ್ಪುಂಚಿತ್ರ ವ್ಯಾಘ್ರ ಚಾಮುಂಡಿಲ ಅಯ್ಯರ್ ಮಾಯಕರ್ಲಿಗೆ ಅಕಲಿಗೆ ಕೊಡಿಯೇರ್ದು ಉತ್ಸವ ಪನ್ಪುಂಚಿತ್ರ ಆ ಕಾಲದ ನಿರ್ಣಯ. ಅವಗನ್ನೇ ಎತ್ತರದ ಗಿರಿಟಾಕುಲು ಮೇರೆ ಒಂದು ಬರ್ಪುಂಚಿತ್ರ ಸತ್ಯಲೊಂದಾಂಡಲ ಈ ಪುಣ್ಯತ್ತಿನ ಚಿತ್ರ ಮಂದು ಇನಿತಾತಿನೊಕ್ಕ ಎಂಕ್ಲೆಗೆ ಮೂವೇರು ಸತ್ಯೊಲೆಗೆ ನರ್ತನ ಸೇವೆ ಪನ್ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಆ ಕಾಲುಡು ಮಲ್ಪ ಒಂದು ಬೈದಿನ ಚಿತ್ರ ಕಟ್ಲೆ. ಅವಾಗ ಆ ಕಟ್ಲೆಗೆ ಅನುಗುಣವಾದ ಇನಿತಾತಿನೊಕ್ಕು ಅಂಚಿತ್ರ ವಿಷಗಂಡಾಂತರದ ಪಾಲಿನಮ ರಾಜೋಗು ಪಾಪದ ಕುಲ ಕೋಟಿ ಕುಟುಂಬಗು ಬೀಜಿಪುಣ್ಣಿತ್ತನ ಸ್ವಾಮಿ ಮರಳು ಮಾದಿ ಎಡ್ಡೆನು ಮರಿಪಾದು ಆಲಿನಾಲಿಪಾದು ಕೋಡೆಗಿಂಚ ಕಾಪ್ರಕ್ಷಣ ಮಲ್ತೊಂದು ಬೈದರ ಎಂಕಿಲೆಗೆ ಬಂಜಿಡಿ ಜನನ ಬಿರಿಟು ಮರಣ ಉಪ್ಪು ಪುಲಿ ಪಲಾರ ಮಲ್ಪುಂಚಿತ್ರ ಮನುಷ್ಯ ಮಾತ್ಮೀರು ಮಣ್ಣದ ಬುರುಡೆ ಮರಣಾಜೀವಿಲು ಪುಂಚಿತ್ರ ನಿಖಿಲ ಭಕ್ತಿದ ಮದಿಪು ಅಂಚಿತ್ರ ವಿಷಗಂಡಾಂತರದ ಪಾಲಿನಮ ರಾಜೋಗು ಪಾಪದ ಕುಲ ಕೋಟಿ ಕುಟುಂಬಗು ಬೀಜಿಪುಣ್ಣಿತ್ತನ ವಿಷ್ಣುನಮಾನ ಚಿತ್ರ ಗರುಡನ ಬೈಗೆ ಆವರಣ ಮಲ್ತು ಕೊಡ್ದು ಕಾಯಿನ ದೊಂಬು ಬೀಜುನ ಗಾಲಿ ರಡ್ಡ ತಂದೆ ಮೂಜೆನು ಪಲಿಪರ ಮರಳಿ ಮಾದಿ ಬಂಟೆರು ಬುರ್ಜಿಯರಿಗೆ ಬಂದು ಆಯ್ತಲ್ರ. ವಿಷಾಮೂರ್ತ ದಶಾದೋಷ ಪಾಪಾಪುಣ್ಯದ ವಿಚಾರಣಕ್ಕೇನೊಂದು ಬತ್ತಲೆ ಕಾರಣ ಅವನ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಆಯ್ತಲ್ರ. ಎಂಚ ದಾನೆ ಅಂಡಿಗೆ ಐತಿ ಸಂಸಾರ ನುಡಿಪೋಡು ಸಂಸಾರನು ಕೇನ್ಲ ಎಂಚ ಆತುಂಡು ಓಡೆ ಎತ್ತದುಂಡು ಪನ್ಪಿನ ಮಾಯಗು ಗೋಚರ ಉಂಡತ್ತ. ಮಗಣ್ಣ ಇವತ್ತು ಕಾಲದ ಶತಮಾನದ ಮನ್ನ ಬನ್ಪುಂಚಿತ್ರ ಲೆಕ್ಕಾಚಾರದ ಗುಣ ಅಂದಾಣ ಅವನ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಪೊರ್ತುಡು ಮಾಯಾಯಾನ ಈ ಮನ್ನಡಿ ಮೆರೊಂದು ಬರ್ಪುಂಚಿತ್ರ ಪೊರ್ತು ಮೊಕಲಾಪುರ ಹಿರಿಯರ್ನ ಕಾಲುಡು ಸಾಧಾರಣ ಮಟ್ಟದ ಯಾನ್ನ ಬೊಲ್ಲಿ ಬಂಗಾರದೆ ಮೆರಿತನ ದೈವ ಅಪಗಣ್ಣ ಪೊರ್ತುಡು ಯಾನ ಲೆತ್ತ ಬಾತೆರೊಂದಿತ್ತನ್ ಚಿತ್ರನೇ ದೈವ ಈ ಮನ್ನಡಿ ಸತ್ಯ. ಅಪಗಣ್ಣ ಆ ಕಾಲದ ನಿರ್ಣಯನ ದೇವರು ಈ ಮನ್ನಿಗೆ ಮುನಿದೇರ ಪುಂಚಿತ್ರ ಲೆಕ್ಕಾಚಾರ ಮಲ್ಪುಂಚಿತ್ರ ಗಲಿಗೆ ಅತ್ತ ಮಾಯನೇ ಎಂಕುಲು ಅಡಗದಿತ್ತನ ಪುಂಚಿತ್ರ ಲೆಕ್ಕಾಚಾರದ ಗುಣ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಇತ್ತಂದು ಪೊತ್ತು ಪೋತಿನ ಬೀರಿ ಬೀರಿ ಪೋತಿನ ಮಣ್ಣು ದಲಕ ಗುಡ್ಡದಲಕ ಆದು ಪೋತುನುಂದು ಅಣ್ಣಲ ಪೊರ್ತುಡು ಈ ಮಣ್ಣುಡು ನಿತ್ಯ ಅನ್ನದಾನ ಮಲ್ಪ ಒಂದು ಬರ್ಪುನ್ ಚಿತ್ರ ಗುಣಾಯಿ ಮಣ್ಣದ ಅಪಗಂಡ ಬೋಡು ಬೋಡು ಆಪುನ್ ಚಿತ್ರ ಈ ಮಣ್ಣುಡು ತುಪ್ಪೆ ಕಟ್ಟದಿತ್ತನ್ ಚಿತ್ರ ಆ ಪೊರ್ತುದ ಮಡಸ್ಥಾನದ ಇಲ್ಲು ತಾನೇ ಮಲ್ಪುನಿ ಇನಿತಾತ್ ಕೋಡೆ ಮುಟ್ಟ ಸೂರ್ಯಚಂದ್ರ ದೇವರಿಗೆ ಕ್ರಾಣ ಬರ್ಪುಂಡ ಅವೇ ಪ್ರಕಾರ ಎಂಕ್ಲೆಗಿಲ ಕ್ರಾಣ ಬೈದನು ಮೋಡ್ಡೊಡಿತ್ತ ಎಂಕುಲ್ಲ ಅದೇ ಅಪಗಂಡ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಆಲುನು ಅಲ್ತಿದ್ ಎಡ್ಡೆನು ನಿರ್ಮಾಣ ಮಲ್ಪಾದನು ಎಂಕಲ ಚಾವಡಿನ ಅದೇ ಬೋಡು ಬೋಡು ಆ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಆ ಪೊರ್ತುಡು ಕಾಯಿರೇನೆ ತಾಲೊಂದುಲ ಬೈದಿನಿ ತಲ್ರ ಬೋಡು ಬೋಡು ಆ ಪುಂಚಿತ್ರ ವ್ಯಾಘ್ರ ಚಾಮುಂಡಿದಲ ಏರೆಗಿಲ ಹಲ್ದೇವಿ ಅಪಗಣ್ಣ ಯಾನು ಮಾಂಕಾಳಿಲ ಯಾನೆ ಒಂಜಿ ರೂಪೋಡು ಭದ್ರಕಾಳಿಲ ಯಾನೆ ಪನ್ಪುಂಚಿತ್ರ ಲೆಕ್ಕಾಚಾರ ಎಂಕ್ ಕಪ್ಪು ರೂಪ ಕೊಡ್ತೀರಾ ಪೊರ್ತು ಪೊರ್ತು ಸಂದರ್ಭದ ಪ್ರಕಾರವಾದ ಯಾನು ಕಾಳಿ ರೂಪಣು ಮೆರವೊಂದು ಬರ್ಪುಂಚಿತ್ರ ಸತ್ಯ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಈ ಪುಣ್ಯತ್ತನ್ ಚಿತ್ರ ಮನ್ನಡ್ ಬೋಡ್ ಬೋಡ್ ಆ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಆ ಪೊರ್ತುಡು ಮಲ್ಪ ಒಂದು ಬೈದಿರಂದಿತ್ತು ನಾನಲ್ಲ ಪೊರ್ತುಡು ಕಾಯಿರೆ ತಾಲ್ನ ತಾಲ್ದು ಬೋತುನು ಬೋಡ್ ಬೋಡ್ ಆ ಪುಂಚಿತ್ರ ಕೆಲವೆರೆಗು ಒರಿಯಾಗಲ ತಿರದ ಅಂತಿಲಕ ಆ ಪೊರ್ತುಡು ಇತ್ತನು ತಾನೇ ಸಂಸಾರಣ ಸಂಸಾರ ಅಪಗಣ್ಣ ಆಯ್ತಾಳ್ರೆ ಸ್ವಾಮಿ ಮರಳಿ ಜುಮಾದಿಯೇ ಆ ಪೊರ್ತುಡು ಎಂಚನೇ ಪಡು ಪೊತ್ತು ಪೋತಿನ ಮಣ್ಣಿಂದ ಅಣ್ಣಲ ಈ ಪೊರ್ತುಡು ಬೆಳಗಾವನ್ ಚಿತ್ರ ಮಣ್ಣಿ ಅಪಗಂಡ ಮಾಯಯಾನೆ ಬೆಳಗುಣ ಮಲ್ಲತ್ತು ಅಪಗಂಡ ಚರತ್ತನ್ ಚಿತ್ರ ಮಣ್ಣನೇ ಸ್ಥಿರ ಮಲ್ಪ ಒಂದು ನೂಲು ಪಾಲು ಬ್ರಹ್ಮೊತ್ತು ಅಪಗಂಡ ಏರ್ಯಾರನ ಕೈತು ಒವ್ವು ಪೊರ್ತುಡು ಏರ್ಯಾರನ ಕೈತು ಎಂಚೆಂಚ ಆವಡ ಬನ್ಪುನ್ ಚಿತ್ರ ಅವು ದೇವೇರ್ನ ಲೀಲವು ಅವಿನ ಲೆಕ್ಕಾಚಾರ ಪಾಡ್ದನ ಕುಳಿ ಏರ್ಲಜ್ಜಿ ಅವನ್ನ ಕಾಲದ ನಿರ್ಣಯದ ಪ್ರಕಾರವಾದ ಬ್ರಹ್ಮೊತ್ತು ಏತೆ ಅವು ಅದೇ ಕಟ್ಟುನ್ ಚಿತ್ರ ಇಸಮಕ್ಕಲೆ ಏತ್ಲಾವು ದರಿಪುನ್ ಚಿತ್ರ ಪೂಜಾರಿ ಏತ್ಲಾವು ಮಣ್ಣುಂದುವೆ ಸಂಸಾರ ಮೊಕುಲೆ ಅದೇ ಆಯ್ತಾಳ್ರ ಪೊರ್ತುದ ಸಂದರ್ಭದ ಪ್ರಕಾರವಾದ ಆಯ್ತಾಳ್ರನ ಆ ಕಾಲದ ಆ ನಿರ್ಣಯದ ನೋಡ್ದಾತ್ರ ಈ ಮನ್ನಡಿ ಬೋಡು ಬೋಡ ಪುಂಚಿತ್ರ ತೀರ್ಮಾನ ಪ್ರಕಾರವಾದ ಪ್ರತಾಮುಡಿ ನಾಗಬೆಮ್ಮೆರಿಗೆ ಆಪಿ ಆಪಿನ ಕಾರ್ಯಸ್ಥಾನನು ನಿರ್ವಿಘ್ನದ ಅಂತೆ ಮಲ್ಪಾಯಿ ನೀಡ್ದು ಬೊಕ್ಕ ಮಾಯ ಎಂಕುಲ್ಲ ತರೆದಿರ್ತೀನಿ ಎಂಕ್ಲೇನು ಪ್ರತಾಮುಡು ಜೀರ್ಣೋದ್ಧಾರ ಮಲ್ತದ ಐದು ಬೊಕ್ಕ ನಾಗಬೆಮ್ಮೆರೇನು ಮಲ್ಪುಂಡಂದು ಸಾರಿಲ್ಲ ಪೂಜಿ ಅವನ ಪೊರ್ತುದಗು ನೋಡ್ದ ಹತ್ರ ಪ್ರಥಮದ ರಾಶಿಡೇ ದೇವೇರ್ನ ದಯ ಬಂದ್ ಪುಂಚಿತ್ರ ಲೆಕ್ಕಾಚಾರದ ಆ ಪೊರ್ತುಡು ಇತ್ತನು ಪೊರ್ತುದಗು ನೋಡ್ದ ಹತ್ರ ಬೋಡು ಬೋಡು ಆ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಮಲ್ಪೊಂದು ಬೈದೆ ಆಯ್ತಾಳ್ರೆ ಅಪಗಂಡ ವೇಲ್ಯುಣ ಅವೇಲೆ ಮಲ್ಪಂದೆ ಪೂರಕ್ಕೊಂದು ಅಪುರ ಮಲ್ಪಂದೆ ಅಪುರಕ್ಕೊಂದು ಪೂರ ಮಲ್ಪಂದೆ ನಿಕ್ಲೆನಾದ್ಲ ದನಿಪ ಒಂದೆ ಮಾಯೋಡ್ದು ಎಂಕುಲಾದ್ಲ ದನಿವ ಒಂದೆ ಕುಟುಂಬನಾದ್ಲ ಸಂಸಾರನಾದ್ಲ ದನಿಪ ಒಂದೆ ಪೂರ್ವಕಾಲದ ಕಟ್ಲೆದ ಪ್ರಕಾರವಾದ ನೂಲು ಪಾಳು ಬ್ರಹ್ಮ ಸಭೆಟ್ಟು ಪ್ರತಿಯರುಂಡಿಗೆ ಭಟ್ರೆ ರಾಶಿ ಆಯ್ತಲ್ರ ನೂಲು ಪಾಲು ಬ್ರಹ್ಮಕುಲ ನಾಗಕ್ಕೆ ಸರಿಸಮಾನ ವಂಚಿತ್ರ ಸೊತ್ತು ಪೊರ್ತು ಸಂದರ್ಭದ ಪ್ರಕಾರವಾದ ನಿಕ್ಲೇನು ಸಿಂಹಾಸನದ ಕಟ್ಟೆಡು ಕುಲ್ಲದ ಮಾಯಮದಿಪದೆ ಅಪನ ಪೊರ್ತುದಗು ನೋಡ್ದ ಹತ್ರ ರಾತ್ರಿದ ಪರಿಣಾಮನ್ನ ಪಗೆಲ್ದ ಕಯ ಕಷ್ಟವನ್ನ ಬುಡ್ದು ಈ ಪುಣ್ಯತ್ತಿನ ಚಿತ್ರ ಮನ್ನಡಿ ಇನಿತಾತ ಮೂವೀರ್ ಸತ್ಯನ ಸೇವೆನ ಎಂಕುಲು ಇತ್ತದು ಎಂಕುಲು ಉಂತುದು ಮಲ್ಪವಡವನ್ ಪುಂಚಿತ್ರ ಲೆಕ್ಕಾಚಾರದ ಗುಣ ಆಯ್ತಲ್ರ ದನಿಪಾಯಿ ಕಾಲೋಡು ನಿಕ್ಲೇನು ಖಂಡಿತ ಈ ದಣಿಪಾಯಿನತ್ತು ಏರೆಡ್ದು ವಾ ಕಾಲಡು ವಾ ರೀತಿಡು ಆವಡು ಬಂಪಿನ ಚಿತ್ತನು ಈ ಏಪಗ ಐವರು ಸತ್ಯಲು ಕೊಡ್ತಾರ ಆ ಪಾತರ ಪ್ರಕಾರವಾದ ಮನೆದೇವರನ ಚಿತ್ತನ್ನ ಹಿರಿಯಕಲ್ನ ಚಿತ್ತನ್ನ ದುಂಬತ್ತದಿ ಒಂದು ಎಂತಲು ಆ ಕರ್ತವ್ಯಕ್ಕೆ ಜತ್ತಿನ ತಂದೆ ಸಂಸಾರ ಎಡ್ಡೆ ಅವಡು ಪೋಯಿ ಮಣ್ಣು ಬೇಡಗೊಡು ಪಂಪಿನ ಉದ್ದೇಶದಿ ಒಂದು ಜತ್ತಿನ ತಂದೆ ಆ ರೀತಿಲ ಆಯಾಸಗು ಖಂಡಿತವಾದಲ ಇದ್ದಿ ಯಾನ ಮಲ್ಲ ಪಂಚಿತ್ರ ಅಹಂಕಾರದ ಅಲಜ್ಜಿ ಸೋಮನಾಥ ದೇವರ ಮಲ್ಲ ಅವೇ ಪ್ರಕಾರವಾದ ಈ ನಾಗಬೆಮ್ಮೇರ ಮಲ್ಲ ನಾಗಬೆಮ್ಮೆರಡಲ್ಲ ಅವೇ ಪ್ರಕಾರ ಸೋಮನಾಥ ದೇವರಲ್ಲ ಧರ್ಮರಸು ಜಾರಂದಾಡಲ್ಲ ವ್ಯಾಘ್ರ ಚಾಮುಂಡಿಡಲ್ಲ ಒಂಜಂಗ ಇದಾತ ಜಾಗೇನಕೇನು ಒಂದು ಬೋಡು ಬೋಡು ಆಪನ್ ಚಿತ್ರ ತೀರ್ಮಾನ ಪ್ರಕಾರ ಪೊರ್ತುದ ಗುಣದಾತ ಮಲ್ಪ ಒಂದು ಬೈದಂದಿತ್ತನಲ್ಲ ಈ ಕಟ್ಟು ಇನಿಗತ್ತು ಎಲ್ಲೆಗತ್ತು ಸೂರ್ಯಚಂದ್ರವಾದಿ ಕಾಲಂಟಾಯಿ ಮರಣದ ಅಂತಿನ ಮನ್ನಡು ಜನನದ ಅಂತಿನ ಸತ್ಯೊಳ ಮೇರಪ್ಪ ಒಂದು ಅಡೇ ಆಯ್ತಲ್ರ ಗುತ್ತು ಗುತ್ತು ರಾಜ್ಯನು ಲೆತ್ತು ವಿಚಾರ ಮಲ್ತೊನ್ವೆ ಕುಡುಂಬರ ಗುತ್ತ ಸಂಸಾರಡ ಏರೇರುಂಡು ಕುಡುಂಬರ ಗುತ್ತದ ಸಂಸಾರಡ ನಿಖಲ ಮದಿಪದ ಪೊರ್ಲಾವಡು ಜನದೈವಾದಿನದ ಪೊರ್ಲಾಡು ತುಯರ ಬತ್ತಿನ ಚಿತ್ತಿ ಬಣ್ಣಾಬಾಸಿ ನರಮಾನಿಯರು ಗುತ್ತದಕುಲು ಗಡಿಬತ್ತಿನಕುಲು ಪೂರ ಇತ್ತೇರು ಅಕುಲು ಅಗತ್ಯರು ಅದೇ ಮಾತ್ರ ಸಂಸಾರದಕುಲೆ ಮಾತೊಪ್ಪುನಿ ಸ್ವಾಮಿ ದೈವ ಮರಳಿದು ಮಾದಿ ಬಂಟರ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಇನಿತಾತನಕು ಎಂಕು ಲೆಪ್ಪುಗು ಬಯಕದ ಬೈದಿನತ್ತು ನಿಖಲ ಸಾಯದ ಬಟ್ಟಾಲ್ದ ಗಂಧೋಗು ಬಯಕದ ಬೈದಿನಿ ಒರಿಯನ್ ಲೆತ್ತನ್ನ ಅಂದಿಗೆ ಒರಿಯನ್ ಲೆತ್ತನ್ನ ಅತ್ತಿಗೆ ಪನ್ಪುಂಚಿತ್ರ ಆಗಮನತ್ತು ಸರ್ವೇರನ ಮಾಯಲೆತ್ತುಕೊಂಡಾಡೊಂದು ಇನಿತಾತನಕು ಈ ಪುಣ್ಯತ್ತನ್ ಚಿತ್ರ ಮನಗು ಪಂಡದ ಬೈದಿನ ಚಿತ್ರ ಸಭೆ ಕಡಿಮೆ ಆದಪ್ಪು ಕೇಂದ್ರ ಬೈದಿನ ಚಿತ್ರ ಭಕ್ತಿರೇ ಮಲ್ಲೆ ಆದಪ್ಪು ಅಕಲ ಅಕಲ ಗಣಾಸ್ತಿಕದ ಮಣ್ಣಿಗೆ ಅಪ ಕೀರ್ತಿದ ಅಂತ ಕೀರ್ತಿನ ಮೇರೆ ಸತ್ಯ ಕಾಪು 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 ತಲ್ರ ಅವಡು ಮೂಡು ಮೂಡು ಆಪನ್ ಚಿತ್ರ ತೀರ್ಮಾನ ಪ್ರಕಾರ ಕಟ್ಟಡ ಮಲ್ಪ ಒಂದು ಬತ್ತಲ ಕಾಣ ವೇಲು ಅವೇಲೆ ಮಲ್ಪ ಅಂದ ನೂಲು ಪಾಲು ನಿಖಲೆಗೆ ಪುರ್ಪ ಅಂಚೆನೆ ಗುತ್ತು ಗುತ್ತು ಮಡಸ್ಥಾನಗೂ ನಿಖಲೆಗೆ ಬಟ್ಟಾದ ಗಂಧ ಪತ್ತು ಕಾಯ್ಕ ಸೂಡಿದ ಬುಲ್ಲೆ ಸಂದಾಯ್ತ ಮಲ್ತದೆ ಮೇಲು ವಿಚಾರ ತಿನ್ನ ಬೊಕ್ಕತು ಪೊರ್ತು ಸಂದರ್ಭದ ಪ್ರಕಾರವಾದ ಸಿಂಹಾಸನದ ಕಟ್ಟೆಡು ನಿಖಲೆನು ಕುಲ್ಲದೆ ಮಾಯಾನು ಜಪ್ಪೇಳು ಅಂತಂದೆ ಬೋರ್ಡ್ ಬೋರ್ಡ್ ಆಪನ್ ಚಿತ್ರ ತೀರ್ಮಾನ ಪ್ರಕಾರ ಕಟ್ಲೆದ ಸೇವೆಯನ್ನು ಕಟ್ಲೆ ಪ್ರಕಾರವಾಗಿ ಎನ್ನ ಮಾಯದ ಪರಂಪರೆಗೆ ಸ್ವೀಕಾರ ಮಲ್ತೊಂಬತ್ತಲೆ ಕಾಂಡು ಅಪಗನ ಇನಿತಾತಿನೊಕ್ಕ ಈ ಪುಣ್ಯತ್ತನ್ ಚಿತ್ರ ಮನ್ನಡು ನಾಗನ ತರೆಕ್ ಪೇರು ಮೈತಲೆ ಕಾಂಡು ಆ ಭೂಮಿ ತನ್ವಾತನು ಮಾಯ ಎಂಕುಲ್ ತನ್ವಾತ ಮನ್ಪುನ್ ಚಿತ್ರ ಲೆಕ್ಕಾಚಾರ ಬೋರ್ಡ್ ಬೋರ್ಡ್ ಆಪನ್ ಚಿತ್ರ ಕೊಡದಾತ ಪುಡ್ತು ನಾಗದೇವೇರಿಗಳ ತನು ತಂಬಿಲಲ ಅಂಚಿನ ಆಶ್ಲೇಷ ಪೂಜೆ ನಮ್ಮ ಪೊರ್ಲು ಪೊಲೋಡು ಮಲ್ಪಾಂದ ಬತ್ತಲೆ ಕಾಂಡು ಐದು ಬೊಕ್ಕ ಬೋಡು ಬೋಡ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಎಂಕುಲ ಚಾವಡಿ ಬನ್ ಪುಂಚಿತ್ರ ತೀರ್ಮಾನ ವಾಸ್ತು ಪೂಜೆ ವಾಸ್ತು ಬಲಿನ ಮಲ್ಪೊಂದು ಸರ್ವಕಟ್ಟನ್ನ ಮಲ್ಪೊಂದು ಬತ್ತಲೆ ಕಾಡು ಇನಿತಾತ ದಿನಕ್ಕೂ ಮಾಯಾನಿ ಇನಿತ ನಿಖಲೆಗು ಗುರು ಪುಂಚಿತ್ರ ಬಹುಮಾನ ಬನ್ ಪುಂಚಿತ್ರ ಲೆಕ್ಕಾಚಾರ ಅಂದು ಪಿಂಗಾರದ ಪುರ್ಪ ಪಿಂಗಾರದ ಪುರ್ಪ ಅಂಡಲ ಬಂಗಾರದ ಪುರ್ಪುಗೆ ಸರ್ಕೆ ಮಲ್ಪ ಅದು ಕುರ್ದು ಬಲತ ಪಾಡಿ ಪುರ್ಪಜನ್ಯರು ಒಸಿ ಬರಲಕ ಸದಾ ಪುರ್ತುಡ ಚಾವಡ್ದ ಬಾಮಗು ಎತ್ತರದ ಮತ್ತಾರ ಮೇಲೆ ಸತ್ಯ ಕಾಪಾಡೊಂದು ಬೇಡ ಬೇಡ ಅಡು ಆಯ್ತಲ್ರ ನೂಲು ಪಾಲು ನಿಖಲೆಗೆ ಪುರ್ಪ ಸಂದಾಯ್ತ ಮಲ್ತೊಂದು ಬತ್ತಲೆ ಕಾಂಡು ನನ್ನ ಬೋಡು ಬೋಡ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಗುತ್ತು ಗುತ್ತು ಮಡಸ್ಥಾನಗು ಬಟ್ಟಾಲ್ದ ಗಂಧ ಬನ್ ಪುಂಚಿತ್ರ ಲೆಕ್ಕಾಚಾರದ ಗುಣ ಅದೇ ಅಪಗಂಡ ಗುತ್ತುಗು ಬಟ್ಟಾಲ್ದ ಗಂಧಗು ಅಪ್ಪನ ಕೊರ್ಪೆ ಅವಡೇ ಕುಟುಂಬ ಸಂತಾರಡ ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದು ಬೋಡು ಬೋಡ ಪುಂಚಿತ್ರ ವ್ಯಗ್ರ ಚಾಮುಂಡಿನಲ ಅಂಚನೆ ನಂದನಂದೇಶ್ವರ ದೇವರನ ಚಿತ್ತ ಎನಮಾತ್ಮದ ಕಲೆ ಅವೇ ಪ್ರಕಾರವಾದ ನಿಖಲೆಗೆ ಅಪ್ಪ್ಯಾದ ವ್ಯಾಘ್ರ ಚಾಮುಂಡಿ ಮಿರೋನ್ವರ್ ಪುಂಚಿತ್ರ ಸತ್ಯ ಅವನ ಪುರ್ತ ಸಂದರ್ಭದ ಪ್ರಕಾರವಾದ ಆ ಮನಡೆ ಕಲ್ನಾದ ಗಿರಿಟ್ಟು ವ್ಯಾಘ್ರ ಚಾಮುಂಡಿ ಬೇತತ್ತು ಅಂಚನೆ ಕುಡುಮೂರ ಗುತ್ತುದ ಚಾವಡ್ಡು ವ್ಯಾಘ್ರ ಚಾಮುಂಡಿ ಬೇತತ್ತು ಈ ಪುಣ್ಯತ್ತನ್ ಚಿತ್ರ ಮನ್ನಡು ಮರಳು ಜುಮಾದಿ ಮೈ ಸಂದಾಯ ನಿಕುಲು ಬೇತತ್ತು ಬನ್ಪು ಚಿತ್ರ ಲೆಕ್ಕಾಚಾರದ ಗುಣತ್ತು ಇನಿತಾತಿನಕೋ ಸರ್ವಕಟ್ಟನ ನಿಖಲೆಂದುಂಬತ್ತ ಅಂತಂದು ಸರ್ವಕಟ್ಟನ ಮಾಯದ ಪರಂಪರೆಗೆ ಸ್ವೀಕಾರ ಮಲ್ತೊಂಬತ್ತು ಲೆಕ್ಕಾನು ಕೋಡೆ ಮುಟ್ಟ ಎಂಚನೆ ಪಡು ಪೊರ್ತುಡು ವ್ಯಾಘ್ರ ಚಾಮುಂಡಿ ಕೊರಿಂಚಿತ್ರಂದು ಬಲು ಭಾಷೆ ಅಪಗಂಡ ಅಲೆಡ್ದು ಮಿಕ್ಕದು ಬೋಪಿನ ದಾಲಜ್ಜಿ ಮಾಯಾ ಯಾನ್ನ ಒಂಜಜ್ಜ ದುಮ್ಮುದಿಯೋಡಂಡ ಅಲ್ದ ಕೇನೋಡ ಅಪಗಂಡ ಪೊರ್ತುದ ಗುಣೋಡ್ದಾತ್ರ ನಮ್ಮ ರಾಜ್ಯೋಡು ವೈಭೋಗುಡು ಮಿರೋನ್ ಬರ್ ಪುಂಚಿತ್ನಾಲ್ ಎತ್ತರದ ಗಿರಿಟು ಪುಣ್ಯಾಲಾಲ್ ಅವನ ಪೊರ್ತದ ಸಂದರ್ಭದ ಪ್ರಕಾರವಾದ ಮಾಯಾ ಇನಿತಾತಿನೋಕು ಅಲೆಗಿಲ ಕಾಲುಗಲಿಗೆದ ಮಟ್ಟಡಿಯಾನ ತರೇನು ತಗ್ಗ ಒಂದು ಇಡೀ ಗುತ್ತು ಗುತ್ತು ಮಡಸ್ಥಾನ ನೂಲು ಪಾಲು ಬ್ರಹ್ಮಕುಲ ರಾಜ್ಯ ಮಾಗನೆ ನಿಖಲೇನ ದತ್ತ ಬಲತು ಎನ್ನ ಪಾಪದ ಕುಲಕೋಟಿ ಕುಟುಂಬ ನಿಖಲೇನ ದತ್ತ ಬಲತದುಂತಂದು ಕುರ್ಪುಂಚಿತ್ನ ಬಟ್ಟಾಲ್ದ ಗಂಧ ಅಪಗಂಡ ಆ ಚಾವಡಿಗೆ ಕಲ್ನಾದ ಗಿರಿಕ್ ಅವೇ ಪ್ರಕಾರ ಕುಟುಂಬೂರ ಗುತ್ತುದ ಚಾವಡಿಗೆ ಕುರ್ಪುಂಚಿತ್ನ ಬಟ್ಟಾಲ್ದ ಗಂಧ ಅನ್ನಲ ಸದಾ ಪಡ್ತುಡು ಪೋಯಿನಲ್ಪ ಬತ್ತನಲ್ಪ ಬರಬಾಕಿಲ್ ಜಪ್ಪಾದ ಕೊಡ್ದು ಮುಂಡೋನು ಒರಿಪಾದ ಶಾಶ್ವತದ ಗಂಧವನ್ನು ಪಾಡ್ಪೊಂದು ನಿಖಲ ಪೂರ ಹಿರಿಯರ್ ನಕಲ ಧರ್ಮ ನಿಖಲ ಕೈಟು ನಡತು ಬತ್ತನಿಗೆ ಅಂದು ಬಂದ್ಪಾಬೇಕ. ಕರ್ಣ ಬಂತಾಲೆ ಕುಟುಂಬ ಹುಟ್ಟ ಸಂತಾಡ ಅವಡು ಮಾಮಲ್ಲವಾನ್ ಚಿತ್ರ ಇನಿತಾ ತಿನುಕು ಆರೋಗ್ಯದ ಬಗ್ಗೆ ಚಿಂತನೆತ್ತನ್ನ ಅಂಡಲ ಈ ಪುಣ್ಯತ್ತನ್ ಚಿತ್ರ ಮನ್ನಡು ಸತ್ಯೊಲ್ನ ಸೇವೆಗೆ ಬೋಡದು ಪೋಡು ಬೋಡು ಬೋಡ ಪಂಚಿತ್ರ ತೀರ್ಮಾನ ಪ್ರಕಾರ ಬುದ್ಧಿದಾಂತಿ ನಕಲಿಗೆ ಬುದ್ಧಿನ ಬನ್ನೋಡು ಗೇನಜ್ಜಂದ ನಕಲಿಗೆ ಗೇನೋನ್ ಪುಟ್ಟಾಡು ಬನ್ ಪಂಚಿತ್ರ ಲೆಕ್ಕಾಚಾರದ ಗುಣ ಅಸೌಖ್ಯಡು ಇತ್ತರಂದಿತ್ತನ್ನಾಂಡಲ ಮಾಯ ಇನಿತಾ ತಿನುಕು ಈ ಮಾಯಗೂ ಬೋಡದು ಎಂಕ್ಲೆಗೂ ಬೋಡದು ಕುಲ್ದಿ ನೀರು ಅತೇ ಕರ್ಣ ಬನ್ರಿ ಅಲೆ ಅಪಗಂಡ ಸತ್ಯೋಳು ಕೋಡ ಮುಟ್ಟ ಎಂಕಿಲ ಕೈ ಬಿಡ್ತು ಜೇರು ನಾನು ದುಮ್ಮೂಲ ಕೈ ಬಿಡ ಇರುವನ್ ಪಂಚಿತ್ರ ಆತ್ಮವಿಶ್ವಾಸ ಇರೇ ಪಾಲಡುಂಡು ಆ ಚಾವರ್ದ ಬಾಮುಂಡು ಸತ್ಯೋಲ್ ಬೇತತ್ತು ಇನಿತಾತನುಕು ಈ ಪುಣ್ಯತ್ತನ್ ಚಿತ್ರ ಮನಡು ಮಾಯ ಬೇತತ್ತು ಬನ್ ಪುಂಚಿತ್ರ ಲೆಕ್ಕಾಚಾರದ ಗುಣನ್ ಬತ್ತೊಂದು ಇನಿತಾತನುಕು ಯಾನ್ ಕೊರ್ ಪುಂಚಿತ್ರ ಬಟ್ಟಾಲ್ದ ಗಂಧ ಆ ಬಟ್ಟಾಲ್ದ ಗಂಧ ಮುಂಡಗು ಬಾಡ್ನ ಮಾಜಿದ ಪೂವು ಮಲ್ಲಿಗೆದ ಕುಸುಮ ಬಾಡ್ದು ಪೂವು ಸದಾ ಪುರ್ತು ಎನ್ನ ಮದಿಪು ಬಾಡ್ನಲತ್ತು ಮಾಜುನಲತ್ತು ಸ್ವಾಮಿ ಸತ್ಯೊಲೆ ಪಂಡದ ಒಂಜಿಲೆತ್ತರಡ ಮೂಜಿ ಹೋಗೊಂದು ಬರ್ತದ ಆಪಿ ಆಪಿನ ಕಾರ್ಯಸ್ಥಾನ ನಿರ್ವಿಘ್ನದ ಅಂತ ಸದಾ ಪಡ್ತುಡು ಮರಳುಜಿ ಮಾದಿ ಬಂಟೇರ ಮೇರೆ ಪಾವುನುಲ್ಲೇರಿಗೆ ಗಣಾಸ್ತಿಕೆದ ಮಣ್ಣಿಗೆ ಬನ್ಪಾದ ಇಡೀ ಅನ್ನ ಸಂಸಾರ ಸಮಸ್ತ ಸರ್ವ ಇಲ್ಲಂದೆ ಅಪಗಂಡ ಪದೇ ಪದೇ ವ್ಯಾಘ್ರ ಚಾಮುಂಡಿ ಬೋಡು ಬೋಡು ಆಪುಂಚಿತ್ರ ನಿಖಿಲೇನು ಒಯ್ತೊಂದು ಬತ್ತದಕ್ಕೇನೊಂದಿತ್ತು ಚಿತ್ರ ವಿಚಾರ. ಅಪಗಂಡ ಭೂಮಿ ಮಾತ್ರ ಆ ಭೂಮಿ ಇತ್ತನ ಸತ್ಯಲೆನ್ನ ತೂಲೆ ಬಂದ ಲೆಕ್ಕಾಚಾರದ ಗುಣ ಅದೇ. ಅವನ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಸ್ವಾಮಿ ಮೂಲಮೈಸಂದ ಮರಳುಜು ಮಾದಿ ಬಂಟೆರೆ ಎಂಕಲ ಅಪ್ಪೆಲಕಂತನ ವ್ಯಾಘ್ರ ಚಾಮುಂಡಿ ಕೋರಿಂಚಿತ್ರ ಭಾಷೆಯನ್ನು ನಿರಾಸೆ ಮಲ್ಪಲ್ನಕ ನಾಗಬೆಮ್ಮೆರೆಗಿಲ ಬೋಡು ಬೋಡು ಆಪುಂಚಿತ್ರ ತೀರ್ಮಾನ ಪ್ರಕಾರ ನಿಖಲ ಕಾಯ್ತು ಸಂದದ ಬತ್ತನು ಎಲ್ಲಿ ಅಕ್ಲೇನು ಮಾತೆರನ್ನ ಪತ್ತೊಂದು ಎಲ್ಲಿಡ್ದು ಬತ್ತನ ಮಲ್ಲ ಮುಟ್ಟ ದತ್ತು ಬಲತ್ತು ಅಂದು ಅಂಚತ್ತಂಚ ಪಂಚಿತ್ರ ಬಲು ಭಾಷೆಯನ್ನು ಪನ್ನೊಂದು ಬೋಡು ಬೋಡು ಆಪುಂಚಿತ್ರ ನಿಖಲೇನು ಬತ್ತದು ಮಲ್ಪವೊಂದು ಬತ್ತಲೆ ಕಾಂಡ್. ಅಪಗಂಡ ಸ್ವಾಮಿ ಮರಳುಜು ಮಾದಿ ಬಂಟ ಕಣ್ಣಿಗೆ ಸೂಟೆ ಆತನು ಕೈக்கு ದಂಟೆ ಆತನು பொய்யகு போத்துன்னு பேரு சுதேக்கு தங்குதுன்னு மரம் மாமல்ல வாஞ்சித்தன ஆசை ಎತ್ತನು ಮರಳು ಜುಮಾದಿ ಎಂಕಲ ಕಾಲೋಡು నేను ಮಾತ ಆವೋಡು ಬಂದು ಪುಂಚಿತ್ತನ ಲೆಕ್ಕಾಚಾರ. ಅಪಗಂಡ ಎಂಕಲೆಗಿಲ ಆಸೆ ಎತ್ತನು ನಿಖಿಲ ಪೊರ್ಲುನು ಎಂಕಲೆಗಿಲ ತೂವೋಡು ಬಂದು ನನ್ನ ಏತು ಕಾಲೋಡ್ದು ಬಕ್ಕ ಮಲ್ಪೋರ್ ಬಂದು ಪುಂಚಿತ್ತನ ಲೆಕ್ಕಾಚಾರ ಅತ್ತು ಇತ್ತನೆಟ್ಟ ಎಂಚಿನ ಆತನು ಈ ಮನ್ನಡು ಮಣ್ಣಿಗೆ ಉದಲ್ ಬತ್ತದು ಬೋತು ಲೆಕ್ಕ ಅದಿತ್ತನ್ನ ಅಂಡಲ ಗೋಡೆಗೆ ಎಂಚಲ ಬತ್ತದು ಇತ್ತನು ಪುಂಚ ಆನಂದ ಇತ್ತನ್ನ ಅಂಡಲ ಮಣ್ಣಿಗೆ ಉದಲ್ ಬತ್ತದು ಇತ್ತನ್ನ ಕೋಡೆ ಮುಟ್ಟ. ಅಪಗಂಡ ಇನ್ನಿದೆ ಬಕ್ಕ ಬೋಡು ಬೋಡ ಪುಂಚಿತ್ರ ತೀರ್ಮಾನ ಪ್ರಕಾರ ಪೊರ್ತುಡು ನಿಖಲ ಪೂರ ಹಿರಿಯರ್ನ ಕಾಲೋಡು ಎಂಚ ಮೂಲ ಮೈಸಂದಾಯ ಕಲೆಂಬಿದಲ ಜನ ಒಂದಿತ್ತೇನ ಅವೇ ಪ್ರಕಾರವಾದ ನಿಖಲ್ನ ಹಿರಿಯಾಕಂಟ ಲೆತ್ತದು ಎಂಚ ಪಾತೆರೊಂದಿತ್ತನ ಮಾಯ ಎಂಕುಲು ಲಕ್ಕದು ಕೊನೆ ಕಂಡದು ಕೊನೆನ ಕಲ್ವಾಣಿ ಎಂಚ ಬೆರ್ರಿ ಪಾತೊಂದು ಬೋತಾನ ಈ ಮನ್ನದು ಅವೇ ಪ್ರಕಾರವಾದ ನನದ ಮುಗುಲ ಲೆಪ್ಪುನಗ ಹೋಕೊಂದು ಸ್ವಾಮಿ ಮರಳು ಮಾಜಿ ಬಂಟರ ಮೂಲಮೈ ಸಂದಾಯ ಪಂಡದು ಒಂಜಿ ಲೆತ್ತರಡ ಖಂಡಿತವಾದ ಮೂಜಿ ಹೋಕೊಂದು ಆಪಿ ಆಪಿನ ಕಾರ್ಯಸ್ಥಾನ ನಿರ್ವಿಘ್ನದ ಅಂತೆ ಮಲ್ಪ ಒಂದು ಇನಿತಾತಿನೊಕ್ಕೋ ಬೈದುಂಚಿತ್ನ ವ್ಯಕ್ತಿದಲ ಸಾಮಾನ್ಯ ದತ್ತಿ ಅಪಗಂಡ ಪ್ರಥಮ ಪಾದೋನೇ ದೀತುಂಚಿತ್ನ ವ್ಯಕ್ತಿದಲ ಪೊಟ್ಟತ್ತು. ಅಪಗಂಡ ಆ ಮುಕ್ಕನ್ನೇಶ್ವರ ದೇವರನ ಆಧಾರದ ಪ್ರಕಾರವಾದ ಅರ್ಣ ಚಿತ್ತೋಗು ತಕ್ಕ ಎಂಕಲ ಮಹಾತ್ಮೆದ ಕಲೆಕ್ಕೆ ತಕ್ಕ ಈ ಮಣ್ಣಿಗೆ ಕಾಡ್ದಿತ್ತೇರು ಐದು ಪಕ್ಕ ಬುಡು ಬುಡು ಆಪುಂಚಿತ್ನ ತೀರ್ಮಾನ ಪ್ರಕಾರ ಮಲ್ಪ ಒಂದು ಬೈದ ಅವನ ಪೊರ್ತುದ ಸಂದರ್ಭದ ಪ್ರಕಾರವಾದ ಕೋಡೆ ಮುಟ್ಟ ಎಂಚನೆ ಪಾಡು ಇನ್ನಿಡ್ದು ಬೊಕ್ಕ ಬೊಡು ಬೋಡು ಆಪುಂಚಿತ್ರ ಇಡೀ ಕುಲಕೋಟಿ ಕುಟುಂಬ ಎಂಕ್ಲೇನು ಎಲ್ಲಿ ಹಿಡ್ದು ಬತ್ತನ ಮಲ್ಲ ಮುಟ್ಟ ಬೆಳಗಾಲ ಮರಳು ಜುಮಾದಿ ಅಪ್ಪಾದೆ ಈ ಸಂರಕ್ಷಣೆ ಮಲ್ಪುಲ ಬಂದು ಪುಂಚಿತ್ರ ಲೆಕ್ಕಾಚಾರದ ಗುಣ. ಅಪಗಂಡ ಭಯ ಬೊರ್ಚಿ ಸಂಚಾಲ ಬೊರ್ಚಿ ನಿಖಲ ಪೊರ್ಲುನು ಮಾಯಾ ಅಣತು ಒಂದು ಬತ್ತಲೆ ಕಾಣೆ ಎನ್ನ ಪೊರ್ಲು ನಿಕುಲ್ತು ಒಂದು ಬತ್ತಲೆ ಕಾಣೆ ಎಂಕಲ ಈ ಕಾಲದ ಕಟ್ಲೇನು ಮಾಮಲ್ಲ ಇಜ್ಜಿರಮ್ಮನಡೆ ನಿಖಲ ಕೈಟ್ ಒಪ್ಪಿದೆ ತೊನ್ಲೆ ಕಾಣು ಕೋಡೆ ಮುಟ್ಟ ಕೊರಡು ಒಂದು ಪುಂಚಿತ್ರ ಆಸೆ ನಿಖಲ ಕೈಟಿತ್ತನು ದೆತ್ತನೋಡು ಮನ್ ಪುಂಚಿತ್ರ ಬಲು ಭಾಷೆಲ ಎನ ಕೈಟಿತ್ತನು. ಅಪಗಂಡ ಇನಿತಾತಿನ ಕೊದ್ದಿ ಗೆತ್ತದ ದೆತ್ತೊಂದು ಉಂತುಲೆ ಕಾಣು ಬೋಡು ಬೋಡು ಆ ಪುಂಚಿತ್ರ ಎಂಕಲ ರುಂಡೊಗು ರುಂಡ ಕೋಡೆ ಮುಟ್ಟ ರುಂಡದಾಂತಿನ ದೈವಾದ ಪೋತೆ ಅಂದಿತ್ತನ ಅಂಡಲ ಇನಿಕ್ ರುಂಡಗು ರುಂಡ ಮೂಲಮೈ ಸಂದಾಗಲ ಎನ ದೈವಾದಿನುಗುಲ ಮಲ್ಪ ಒಂದು ಬತ್ತಲೆ ಕಾಣು ನನದುಮ್ಮುಗು ಇಡೀ ಕುಲ ಕೋಟಿ ಕುಟುಂಬದ ಎಕ್ಕಡ ಬಂಡೆ ಅನ್ನಾಯ್ತಲ್ರ ಕೋಡೆ ಮುಟ್ಟ ಕಾಯಿರೇನು ತಾಲೊಂದು ಬೈದೀನಿ ನನ್ನ ಮಿತ್ತಗು ಎಂಕ್ ರುಂಡ ದೀನೆಡ್ದ ಹತ್ರ ಇಡೀ ಕುಟುಂಬದ ತರೆನು ಹೊರ್ತು ಕಟ್ಟದು ಕಾಪಾಡೊಂದು ಒಲ್ಪನೆ ಪುಲೆ ಎಂಚನೆ ಪುಲೆ ಸ್ವಾಮಿ ಮರಳು ಮಾದಿ ಬಂಟೆರ ಬಂಡದನ್ ನೆನವಾರಿಗೆ ಮಲ್ತಾರಡ ಖಂಡಿತವಾದ ಮೂಜಿ ಹೋಗೊಂದು ಬರ್ತದ ಆಪಿ ಆಪಿನ ಕಾರ್ಯಸ್ಥಾನವನ್ನು ಕೆರ್ಪುನ ದೈವ ಯಾನತ್ತು ಖಂಡಿತವಾದ ರಕ್ಷಣೆ ಮಲ್ಪುನ ಅಪ್ಪೆಗೆ ಅಂದು ಬಂದ ಕಾಪ ಇಡೀ ಕುಲ ಕೋಟಿ ಕುಟುಂಬ ಖಂಡಿತವಾದ ತಾಯಂದು ಬಂಡ ಅಂಕರುಡು ದಾಲ ಮಲ್ದಿನ ಬೇಲೆಲತ್ತು ದೇವೆರ್ಲ ದೈವಲ್ಲ ಮಲ್ಪಂಡ ಮಾತ್ರ ಮಲ್ಪ ಬಂದ್ಪುಂಚಿತ್ರ ಭಯಭಕ್ತಿ ಮಾತ್ರ ಇತ್ತೀನಿ ಖಂಡಿತವಾದ ಕಾಪು ಕಾಪು. ಓ ಬಟ್ಟಲ್ದ ಗಂಧನೋ ಸುಡ್ದ ಗಂಧನೋ ಸಂಸಾರಗು ಕೊರಿಯ ಏನಿ ಕಾಲಕ್ಕೂ ಯಾನು ಮದಿಪೊಡಾದು ಬತ್ತಂದು ಮದಿಪೇ ಪಂಪಿಂಚಿತ್ತಿನ ಅಹಂಕಾರಡು ಮದಿಪು ನತ್ತಪ್ಪೆ ಈತ ಮಾತ ಮಲ್ತೊಂಡ ಸಂಸಾರಗ್ ಸಂಸಾರ ಆ ಬಡ ಬತ್ತು ಸಂಸಾರ ಅಂದಂದಾಂಡಲ ನನకు ಬಿತ್యం ಉದ್ಯೋಗಂ ಪುರುಷ ಲಕ್ಷಣಂ ಬಂತಂದು ಸಂಸಾರಗ್ ಉದ್ಯೋಗ ಪಂಪಿಂಚಿತ್ತಿನ ಈ ಒದಗಾದು ಕೊರಿಯ ಅಂದಾಂಡ ಆ ಈ ಮಣ್ಣದ ಕೀರ್ತಿ ವರಿಲೆಕ್ಕ ಅಂದು ಪನ್ಪನಪ್ಪೆ ಆತೆ ಬೊಕ್ಕದಾಲತ್ತು. ಅಡೇ ತಲ್ರ ಬೋಡು ಬೋಡು ಆಪುಂಚಿತ್ತಿನ ತೀರ್ಮಾನ ಪ್ರಕಾರ ದೇವೇರು ಮಲ್ಪ ಒಂದು ಬತ್ತೇರು ಅಂದಾಯನತ್ತ ಅವೇ ಪ್ರಕಾರವಾದ ನನದೊಮ್ಮಗು ಎಂಕಿಲಿನ ಜೀರ್ಣೋದ್ಧಾರ ಮಲ್ದಿನಿ ಉಂಡು ತಿಂದನ ಮಾತ್ರ ಎಂಕಿಲ ಒರಿನ ನಾಗದೇವರನಲ್ಲ ಸತ್ಯನಲ್ಲ ಪನ್ಪುಂತಿಂದ ಆ ಚಿಂತನೆಯನ್ನು ಬಿಡ್ತೀನಿ ಅಂದಾಯ ಅವೇ ಪ್ರಕಾರವಾದ ಋಣೊಟ್ಟು ಮಾಯ ಯಾನುಲ್ಲ ಕುಟುಂಬದ ಋಣೊಟ್ಟು ಸಂಸಾರದ ಋಣೊಟ್ಟು ಅಪಗಂಡ ಆ ಋಣನು ಆವ ರೀತಿ ಒಲ್ಪ ಒಲ್ಪ ಎಂಚೆಂಚ ಬೂಟುವೆ ಪನ್ಪುಂಚಿತ್ರ ಲೆಕ್ಕಾಚಾರಲ್ಲ ಮೊಕಲೆ ತಿಕ್ಕಂದು ಅಪಗಂಡ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಮೊಕಲ ಕಾಲೋಡು ಹಿರಿಯಾಕಲ್ಲ ಕಾಲೋಡು ಪೊರ್ತುದಗು ನೋಡ್ದಾತ್ರಿಗೆ ಎಂಚ ಬೈದೆ ಪನ್ಪುಂಚಿತ್ರ ಲೆಕ್ಕಾಚಾರತ್ತು ಅಪಗಂಡ ಮಾಯ ಇನಿತಾತಿನಕು ಪ್ರಬಲ ಒಂದು ಬತ್ತನ್ ಚಿತ್ರ ವೇಲೆದ ಗಲಿಗೆ ಅಪಗಂಡ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಮೊಕಲ ಕೈಟ್ ಆಯ್ನಿ ಕಡಿಮೆ ಆವರ ಮಸ್ತುಂಡು ಅಪಗಂಡ ಆಪಿ ಆಪಿನ ಕಾರ್ಯಸ್ಥಾನ ನಿರ್ವಿಘ್ನದ ಅಂತೆ ಮಲ್ಪ ಒಂದು ಸದಾಪುರ್ತುಡು ಬೋಡು ಬೋಡು ಆಪಿನ ಚಿತ್ರ ತೀರ್ಮಾನದ ಪ್ರಕಾರವಾದ ಬಲಭಾಷೆಯನ್ನು ಕೊರೊಂದು ಬರ್ತದೆ ಮಾತೆರೆಗಿಲ ಉದ್ಯೋಗದ ಅಂತಿನ ಕಲೆಗೆ ಉದ್ಯೋಗ ಅವೇ ಪ್ರಕಾರವಾದ ಬುದ್ಧಿದ ಅಂತಿನ ಕಲೆಗೆ ಬುದ್ಧಿನ ಜ್ಞಾನದ ಅಂತಿನ ಕಲೆಗೆ ಗೇನೊನ್ನ ಪುಟ್ಟದು ಆಪಿ ಆಪಿನ ಕಾರ್ಯಸ್ಥಾನ ನಿರ್ವಿಘ್ನದ ಅಂತೆ ಮಲ್ಪ ಒಂದು ಸತ್ಯ ಕಾಪಾಡೊಂದುಲ್ಲೇರಿಗೆ ಬಂಪಾದು ಗೊತ್ತ ಖಂಡಿತವಾದ ಐಕೈಕ್ ಬೋಡು ಬೋಡು ಆಪಿನ ಚಿತ್ರ ತೀರ್ಮಾನ ಪ್ರಕಾರ ಪೊರ್ತುದ ನೋಡಿದ ಹತ್ರ ದೇವರನಕ್ಕೆ ಎಂದು ಮಲ್ಪವೆ ಮಲ್ಪವೆ ಬೊಕ್ಕ ಆಯ್ತು ಮಾಡ್ರೆ. ಸಕ್ಕರೆ ಹೊಡದೆ ಸಕ್ಕರೆ ಬರ್ತದೆ. ಸಕ್ಕರೆ ಉಂಟಲ್ಲ ಸಕ್ಕರೆ ಆಯ್ಲಕ್ಕ ಅಡು ಕುಟುಂಬ ವೃತ್ತ ಸಂಸಾರ ಎನ್ನ ಇಲ್ಲದ ಸಂಸಾರ ಸಮಸ್ತ ಸರ್ವ ಇಲ್ಲಂದು ಒರಿಯಂದು ಒರಿಯತ್ತು ವನ್ಪುಂಚಿತ್ರ ಆಗಮನತ್ತು ಸಾರಥ್ಯ ಮಲ್ಲಾಕಲಿ ಹಿಡಿದು ಬತ್ತನ ಏಳಿತ್ತಿ ಬಡವೇರಿ ಬತ್ತಪ್ಪನ ಜೋಕುಲು ಏಕಾರಾಶಿ ಮಲ್ಪೊಂದು ಇನಿತಾತಿನಕು ಚಾವಡ್ದ ಬಾಮಗು ಬತ್ತೊಂಡೆ ಚಾವಡ್ದ ಬಾಮಗು ಬತ್ತದು ಆನತರ ಹಿಡಿದು ಬತ್ತನ ಪೊನ್ನ ಮುತ್ತೇಸನಂಟ ದತ್ತ ಬಲತುಂತಾದ ಸಂಸಾರದ ತನು ಮಧ್ಯಡು ಮಾಯಂಕುಲು ಒಂಜಿ ಮೋನೆಗೆ ರಡ್ಡು ದೃಷ್ಟಿ ತಿಲಕ ಒಂಜಿ ಶರೀರೋಗು ರಡ್ಡು ರಟ್ಟೆ ಇಂಚೊಂಡ ಅವೇ ಪ್ರಕಾರ ವಂಚಿತ್ನ ದೈವಲಿಂಗುಲು ಇನಿತಾತಿನೊಕು ಚಾವಡ್ದ ಬಂಜಿ ಪಾಡ್ದ ಬೊಗ್ಗುದ ಇಡೀ ಕುಲ ಕೋಟಿ ಕುಟುಂಬ ಮುಟುದು ಕೊರಿಂಚಿತ್ನ ಒಂಜಿ ಕೊಂಡೆ ಪೇರ್ಲ ಒಂಜಿ ಗಿಂಡೆ ನೀರ್ಲ ಪಂಚಕವ್ಯ ಪನ್ಪುಂಚಿತ್ನ ಸೊತ್ತುನ್ನ ಬಳಸದರು ಅಪಗಣ್ಣ ಅಂದು ನಾಲ್ಕಾರ್ದ ನಡೆತ ಪೇರು ಗೋವಂದು ಪನ್ಪುಂಚಿತ್ರ ಸೊತ್ತು ಪವಿತ್ರವಾಯಿನ ಸೊತ್ತು ಕಾಂಡ ಕಾಡುಗುಡ್ಡೆಗೆ ಪೋಪುಂಡು ಬೋರ್ತು ನಿನ್ನ ತಿನ್ನುದು ಬರ್ಪುಂಡು ಬೊರ್ಚಾಂದು ನಿನ್ನ ತಿನ್ನುದು ಬರ್ಪುಂಡು ಬಯ್ಯಾನಗ ಗೋಧುಳಿ ಲಗ್ನೋಗು ಬತ್ತದು ಕಿದೆಕು ಸೇರುಂಡು ಪರಿಶುದ್ಧವಾಯಿನ ಪೇರುನು ಕೊರ್ಪುಂಡು ಈ ಪೇರುನು ನಾಗದೇವರಿಗೆ ಮೈತುಂಡ ನಾಗದೇವರು ತನುವ ಪೇರು ಈ ಭೂಮಿ ತನುವಾಪುಂಡು ಪನ್ಪುಂಚಿತ್ನ ಲೆಕ್ಕಾಚಾರ ಅವೇ ಪ್ರಕಾರವಾದ ಈ ಪೇರುನು ಮನದೇವರಿಗೆ ದಿಂದ ದೇವರು ಸ್ವೀಕಾರ ಮಲ್ತೊಂಡುವರಿಗೆ ಅಂಚನೆ ಈ ಪೇರುನು ನಿಖಿಲ್ಲಕಂತ್ರ ಮನುಷ್ಯರು ಉಡಲ್ಗದೆ ತೊಂಡಂದು ವಿಷಾದ ಬಲಿ ಪುಂಚಿತ್ನ ಸುತ್ತತ್ತು ಇಂದು ಮರ್ದಾದ ಬಲಿ ಪುಂಚಿತ್ನ ಸುತ್ತು ಮರ್ದದ ಅಂಶಂಡು ಬನ್ ಪುಂಚಿತ್ನ ಲೆಕ್ಕಾಚಾರದ ಗುಣ ಎಂಕಿಲ್ಲಕಂತ್ರ ದೈವಲಿಗೆ ನರ್ತನ ಸೇವೆ ಪುಂಚಿತ್ನ ಬೆಲ್ಗೆಡು ಚಾವಡ್ದ ಬಾಕಿಲಿಗೆ ಲೆತ್ತದ ಅವತ್ತನ್ನೇ ಸಾನದ ಬಾಕಿಲಿಗೆ ಲೆತ್ತದ ಒಂಜಿ ಕೊಂಡೆ ಪೇರ್ಲ ಒಂಜಿ ಗಿಂಡೆ ನೀರ್ಲ ಪಂಚಕಾವ್ಯ ಬನ್ ಪುಂಚಿತ್ನ ಸೊತ್ತನ್ನ ಬಲಸ ಅಂಚಿತ್ನ ಬೇಲೆದಗಳಿಗೆ ಅವಣ್ಣ ಕುಟುಂಬ ಗುತ್ತದ ಸಂತಾರಡ ಇನಿತಾತಿನ ಕೊನಿಕಲು ಕೊರ್ಪುಂಚಿತ್ರ ಪೇರ್ ಮಲ್ಲತ್ತು ಪೇರ್ದ ಲೆಕ್ಕಂತನೇ ನಿಖಿಲ ಭಕ್ತಿಯೇ ಮಲ್ಲ ಅವನ ಭಕ್ತಿನ ಮೇಲ್ಸರಂಗಿಡ್ದಿಯೊಂದು ಇನಿತಾತಿನ ನಿಖಿಲ ಪೂರ ಹಿರಿಯರ್ ನಕಲ ಧರ್ಮಾಧರ್ಮದ ಗುಣೋನ್ ಬತ್ತೊಂದು ಏತೋ ಕಾಲದ ಶತಮಾನ ಕಾಲದಂದು ನಿರೀಕ್ಷೆ ಅವಗನೇ ಇನಿತಾತಿನ ನಿಖಿಲ ಕೈಟ್ ಪೇರ್ ಪರ್ಪುಂಚಿತ್ರನ ಯೋಗತ್ತನ ದೈವಯಾನ ಪೇರ್ ಕೊರ್ಪುಂಚಿತ್ರ ಭಾಗ್ಯತ್ತನ ಸಂಸಾರ ನಿಕುಲು ಅವನ ಪುಣ್ಯತ್ತನ ಚಿತ್ರ ಮನಡು ಧರ್ಮ ಪ್ರಕಾರವಾದ ನಿಖಿಲ ಕೈಟ್ ಧರ್ಮ ನೇಮುಗಿ ಸರ್ಕೆ ಮಲ್ಪಾದಿ ಪೇರ್ನು ಅವಗಣ ನಮ್ಮ ತುಳುವನಾಡು ಪರಶುರಾಮ ಸಿಟ್ಟಿ ನಮ್ಮ ತುಳು ಕಟ್ಟಡು ತಮ್ಮಲೆನ ಮಗಲೇನು ಸೋದರರು ತಗ್ಗ ಧರ್ಮದಾರ ಮೈತು ಕೊರ್ಪುನಿ ಅಂದಲ ಬರಿ ಬಂಧನ ಕೇಂಡು ಇಂದು ವಾಲೆಕ್ಕಾಚಾರದ ಪೇರಿಂದು ಮನ್ಪುಂಚಿತ್ರ ವಿಚಾರಣೆ ಕೇಂಡ ಕಾಲಾದ ಕಟ್ಟ ವರ್ಷಾದ ಮೆಚ್ಚ ಕಾಲುಡು ಬಂಡಿನ ಚಿತ್ರ ಪರಕೆನ ಮೋಕೆದ ದೈವಗು ಮೋಕೆಡು ಕೊರ್ಪುಂಚಿತ್ರ ಪೇರ ಕಲ್ಲು ಪುಂಟದು ಕೊರ್ಪುಂಚಿತ್ರ ಪೇರ ಮನ್ಪುಂಚಿತ್ರ ವಿಚಾರಣೆ ಕೇಂಡದೆ ಜಾಗಲು ಪೂರ ಎಕ್ಕೋರ ಅವಾಗ ನಿನ್ನನ್ನು ಜೀರ್ಣೋದ್ಧಾರ ಮಾಡ್ತದ್ದು ನೀ ಇಲ್ಲಿನ ಹೊಸತು ಮಲ್ಪೊಡು ಬಂದು ಸಂಸಾರದ ಅಪೇಕ್ಷೆ ಪಡೆಯರಿ ಈ ದೈವಾದಿನ ಗೇನ ಕೊರಿಯ ಅಂಚ ಐನ ಕಟ್ಟದು ನಿನ್ನ ಇಲ್ಲಿಲ ಕಟ್ಟದು ಒಕ್ಕೆಲಾದ ಸಂತೋಷ ಕೊರ್ಪಿಂಚಿತ್ರ ನಿಕ್ಕು ಒಂಜಿ ಕೊಂಡೆ ಪೇರು. ఒక ದೈವದ ಅಭಯ ಕೊರಡು ಚಾಣಿನ ಕೊರಡು ಪನ್ಪಿನಕ್ಕೆ ಆವುಳು ಮಾತೆರ್ಲ ಒಬ್ಬಿದ್ದೇವೆ. ಆತು ಜನ ಸೇರಿ ನಾವು ಪೇಪರ್ ಅಡ್ಡ ಬರೋದಿತ್ತು. ಅವರು ಸಂತೋಷ ಸ್ವೀಕಾರ ಮಾಡ್ಕೊಂಡು ಮಾತ ಕುಟುಂಬಗಳು ಎಡ್ಡೆ ಬುದ್ಧಿಗಜ್ಜನ್ನು ಕೊಟ್ಟು ಆರೋಗ್ಯ ಕೊಡದು ಮಿತ್ತು ಎಡ್ಡೆ ಮಲ್ಪಾದ ಬರಲ್ಲ. ಅವಡು ಕುಟುಂಬ ಸಂಸಾರ ಎನ್ನ ನಂಬಿನ ಕುಲಕೋಟಿ ಕುಟುಂಬ ಸಮಸ್ತ ಸರ್ವೇರ್ಲಂದು ಉರಿಯಂದು ಉರಿಯತ್ತು ಬಂದು ಕುಂಚಿತ್ರ ಆಗಮನತ್ತು ಆನ ತರ ಹಿಡಿದು ಬತ್ತನ ಪೊಣ್ಣ ಮುತ್ತೇಶ್ವರಂತ ಸಮಸ್ತ ಸರ್ವೇರ್ಲಂದು ಸ್ವಾಮಿ ಮರಳು ಮಾಜಿ ಬಂಟೆರ ಮಾಯಪಿನಂದನ ಪ್ರಪಂಚ ಒಲ್ಲಜ್ಜಿ ಸರ್ವಲನಿಕಲ ಚಿತ್ತೊಗು ಗೋಚಾರ ಚಿತ್ರ ವಿಚಾರ ಅಪಗಂಡ ವಾಲಕ್ಕಾಚಾರದ ಪೇರು ಬಂದು ಪುಂಚಿತ್ರ ಮನುಷ್ಯ ಮಾತ್ಮೇರಡಿ ಇಂಕಲ್ಲಕಂತರ ಕೇನೊಂದುಲ್ಲ ಇಂದು ನೆವನೋಗು ಮಾತ್ರ ಈ ಕೇನ್ವಿ. ಅಪಗಂಡ ಅಪ್ಪನ ಗುಟ್ಟು ಬಾಲೆಗೆ ಬಾಲ್ಯದ ಗುಟ್ಟು ಅಪ್ಪೆ ಗೊತ್ತು ತುಂಚಿತ್ರ ವಿಚಾರ. ಅಪಗಂಡ ಪುರ್ತು ಸಂದರ್ಭದ ಪ್ರಕಾರವಾದ ಯೋತೋ ಕಾಲದ ಇಂಕಲ ನಿರೀಕ್ಷಾ ಸತ್ಯೋಲೆಗೆ ನಿಖಲೆಗೆ ಒಂಜಿಕೊಂಡೆ ಪೇರು ಕೊರಡು ಬಂದು ಪುಂಚಿತ್ರ ಅಪೇಕ್ಷೆ ಇಂಕಲತ್ತನು. ಅಪಗಂಡ ಇದಿತ್ತಾತಿಲೋಕ ಚಾವಡ್ದ ಬಾಕಿಲು ಚಾವಡಿನೇ ನಿರ್ಮಾಣ ಮಲ್ಪಂದು ಬೋಡು ಬೋಡು ಆ ಪುಂಚಿತ್ರ ನಾಗಬಿಂಬೆರನ್ನ ಸ್ಥಿರ ಮಲ್ಪಂದು ಬತ್ತಲೆ ಕಾಣು ಅಂಚನೆ ಇಂಕಲ ಸಾನುನ್ನ ಸ್ಥಿರ ಮಲ್ಪಂದು ಬತ್ತಲೆ ಕಾಣು ಆ ಲೆಕ್ಕಾಚಾರುಡು ಇನಿತಾತಿನಕು ಕುರ್ಪುಂಚಿತ್ರ ಪೇರು ಮನಪೂರ್ವಕ ಮಲ್ತು ಸಂತೋಷ ಮಲ್ತು ಸ್ವೀಕಾರ ಮಲ್ತೊಂಡ ಮರಳು ಜುಮಾದಿ ಬಂಟೆರೆ ಪೇರ್ದಲ ಕಣೆ ನನದುಮ್ಮುಗುಲ ಕುಟುಂಬನು ಕಾತೊಂದು ಬಲೆ ಅವೇ ಪ್ರಕಾರವಾದ ಈ ಮನಡಿ ಪೇರು ಉರ್ಕರ್ಲಕನೆ ಉರ್ಕರ್ಪದು ನೀರೆಚ್ಚಾಯ್ಲಕನೆ ಹೆಚ್ಚಾರ್ಪದು ಅನ್ನದ ಕೋಟೆಗಳ ಅಮೃತದ ಪಡಿಕಲ ತತ್ತಾರ ಬರಲಕ ಈ ಪುಣ್ಯತ್ತಿನ ಚಿತ್ರ ಅಡ್ಡ ಮನ ಇಲ್ಲಲು ಇಂದು ಪ್ರಸನ್ನ ಚಿತ್ತೊಡು ಪುಂಚಿತ್ರ ವೇಲದ ಗಲಿಗೆ ಈ ಪ್ರಸನ್ನ ಚಿತ್ತೊಡು ಪುಂಚಿತ್ರ ಯಾನ್ ಪೇರ್ ಪರ್ ಪುಂಚಿತ್ರ ಗಲಿಗೆಡು ನಿಖಲ್ ನಿಖಲ್ ನಿಖಲ ಮನಸ್ತ ಹೆಚ್ಚನು ಓಯನೇನು ಸಂಕಲ್ಪ ಮಲ್ಪರ ಖಂಡಿತವಾದ ನೆರವೇರಿಸಾದು ಕೊರ್ಪುಂಚಿತ್ರ ಮರಳು ಜುಮಾದು ಬಂಟೇರು ಅಪ್ಪೆಗೆ ಸರಿ ಸಮಾನವನ್ ಚಿತ್ರ ಸತ್ಯಲು ಕಾಪಾಡೊಂದುಲ್ಲೆರಿಗೆ ನಿಖಲೆನ್ನ ಪೇರ್ದಲೆಕನೆ ಸಂರಕ್ಷಣೆ ಮಲ್ತು ಕಾತೊಂದುಲ್ಲೆರಿಗೆ ಬನ್ಪಾದು ಕೊರ್ಪ ಪೇರು ಒಲಕೊಂಡು ಇಡೀಯನ್ನು ನಂಬಿನ ಕುಲಕೋಟಿ ಸಮಸ್ತ ಸರ್ವೆಲ್ಲ ಪೇರು. ಚಾವಡಿಗೆ ನೃತ್ಯ ಸಂತಾಡ ಪೇರ್ ಪರ್ನ ಚಾವಡಿಗೆ ಪೂ ಪಾಡು. ನಂಬಿನ ಕುಲಕೋಟಿ ಕುಟುಂಬ ಸಮಸ್ತ ಸರ್ವೇರ್ಲಂದು ಸರ್ವೇರ್ಲಂದು ಗೆಂಡದ ವರ್ಷಗುರುಂದಿತ್ತನ್ನಲ್ಲ ಕರ್ಬದ ಕೊಡೆ ಆದಂತದ್ದು ದೈವ ಪಿಲ್ಚಾಂಡಿನ ಆಧಾರದ ಪ್ರಕಾರವಾದ ದೈವ ಮರ್ಮದ ಮೂಲ ಮೈಸಂದ್ರೆ ಸದಾಪುರ್ತರು ಸೂತ್ರದ ಮೇಲೆ ಅದು ಸತ್ಯ ಕಾಪಾಡುವುದು. ಬಲತ್ತಕಾರ ಪುಣ್ಯ ಸಂಸಾರ ಪುಣ್ಯ ಸಂಸಾರ ಬಲತ್ತಕಾರ. ಅಮ್ಮ ಇಂಚು ತಿಸುವಲ್ವ ಅಡೇ ಕುಟುಂಬ ಸಂಸಾರ ಪೊರ್ತು ಸಂದರ್ಭದ ಪ್ರಕಾರವಾದ ಚಾವಡಿದ ಬಾಕಿಲಿಗೆ ಬಂಜಿ ಪಾಡ್ದು ಬೊಗ್ಗುದೆ ಅವನ ಪೊರ್ತುಡು ಈ ಮನಡು ಬಡಪತ್ತದ ಪೊರ್ತುಡು ಅಣ್ಣಲ ಆ ಪೊರ್ತುಡು ಪಾವು ಇತ್ತನು ಪಾವು ಬೋದು ಸೇರಾಂಡು ಸೇರ್ಬೋದು ಕಲಸ ಕಟ್ಟಂ ಚಿತ್ರಗಳಿಗೆ ಕಲಸ ಬೋದು ತುಪ್ಪೆ ಕಟ್ಟ ಆಕ ನಿಖಲ ಹಿರಿಯಾಕಲ ಕಾಲಡು ತುಪ್ಪೆ ಕಟ್ಟ ಚಿತ್ರ ಮನ್ನಡು ನನದೊಮ್ಮುಗಳ ಏರ್ತೇಡಿ ಸತ್ಯ ಕಾಪಾಡುನುಲ್ಲೆರಿಗೆ ಮರಳು ಜುಮಾದಿ ಬಂತಿರುವನು ಪಾದುಗಟ್ಟ. ಇದು ಬಾಕಿ ಪೂರ ಆಯ್ತು. ಕೆಂಪು.